ಮಸ್ತ್ ಜನ ಬರಂತೀರ ಸಾಧ್ಯನೇಜಿ ಆ ಒಂಜಿ ಪೆತ್ತನ್ ಕಂಡಿಯರ್ ಪನ್ನಾಗ ಅವು ನಿಜವಾದ್ಲ ಕಸಾಯಿ ಖಾನೆಗೆ ಪೋಪುಂಡು ಮಾಸಾದ ಪಿರ ಬರ್ಪುಂಡು ಅವು ಬರ್ರೆ ಸಾಧ್ಯನೇಜಿ ಪನೊಂತೀರ ಆಂಡ ಬರ್ಪುಂಡು ಏಪ ಪನ್ನಾಗ ದೈವದ ಕಾಣಿಕೆತ್ತನ ಮಾತ್ರ ಸಾಧ್ಯ ಅಂತ. ಹಟ್ಟಿಯಿಂದ ದನ ಕಳ್ಳತನ ಆಗುತ್ತೆ. ಮನೆ ಯಜಮಾನ ಬಹಳಷ್ಟು ಬೇಸರದಿಂದ ಹತಾಶೆಯಿಂದ ಮಗು ರೀತಿಯಲ್ಲಿ ಸಾಕಿದಂತಹ ಆ ಒಂದು ಹಸು ಮತ್ತೆ ಸಿಗ್ಬೇಕು ಅನ್ನುವಂಥ ನಿಟ್ಟಿನಲ್ಲಿ ಕಣ್ಣೀರನ್ನ ಹಾಕಿಕೊಂಡು ದೈವದ ಮುಂದೆ, ಅಂದರೆ ಕಲ್ಲುಟ್ಟಿ ದೈವದ ಮುಂದೆ, ಜೊತೆಗೆ ವೈದ್ಯನಾಥ, ಮೈಷಂದಾಯ, ಸಪರಿವಾರ ದೈವದ ಮುಂದೆ ಕಣ್ಣೀರನ್ನ ಹಾಕ್ತಾರೆ. ನನ್ನ ಹಸು ಮತ್ತೆ ಸಿಗ್ಬೇಕು ಅನ್ನುವಂಥ ನಿಟ್ಟಿನಲ್ಲಿ ಕಣ್ಣೀರನ್ನ ಹಾಕಿದಾಗ ದೈವ ಬಿಡುತ್ತಾ? ದೈವ ಬಿಡಲ್ಲ. ಒಂದು ಮಾತಿದೆ, ಯಾರು ಬಿಟ್ಟರು ಕೂಡ ದೈವ ಬಿಡಲ್ಲ ಅನ್ನುವಂಥದ್ದು. ಆ ನಿಟ್ಟಿನಲ್ಲಿ ಮತ್ತೆ ದೈವದ ಕಾಣಿಕ ಗೋಚರ ಆಗಿದೆ. ಕಾರಣ ಈ ಮನೆಯಲ್ಲಿದ್ದಂಥ ಹಸು ಈ ಮನೆಗೆ ಸೇರಿತ್ತು, ಈ ದೈವಗಳಿಗೆ ಸೇರಿತ್ತು. ಹಾಗಿದ್ದಾಗ ಆ ದೈವ ಮತ್ತೆ ಆ ಹಸುವನ್ನ, ದನವನ್ನ ಸುರಕ್ಷಿತವಾಗಿ ಗೋಕಳ್ಳರಿಂದ ಬಿಡಿಸಿ ಜೀವಂತವಾಗಿ ಮನೆಯ ಯಜಮಾನನ ಕೈ ಸೇರುವಂತೆ ಮಾಡಿದೆ, ಉಮೇಶ್ ಆಳುವವರ ಕೈ ಸೇರುವಂತೆ ಮಾಡಿದೆ. ಹಾಗಿದ್ದಾಗ ಈ ಒಂದು ತುಳುನಾಡಿನಲ್ಲಿ ಬಹಳಷ್ಟು ಚರ್ಚೆಗೆ ಕಾರಣವಾಗಿರುವಂತಹ ಆ ಒಂದು ಪುಣ್ಯದ ಜಾಗದಲ್ಲಿ ನಾನಿದ್ದೀನಿ. ಅಡ್ಯಾರ್ನ ಈ ಒಂದು ಪುಣ್ಯದ ಜಾಗ ನಿಜವಾಗ್ಲೂ ಕೂಡ, ಯಾಕಂದ್ರೆ ವೈದ್ಯನಾಥ ದೇವರನ್ನ ನಾವು ಕಾಣ್ತಾ ಇದ್ವಿ, ಜೊತೆಗೆ ಮೈಷಂದಾಯ, ಸಪರಿವಾರ ದೈವ, ಜೊತೆಗೆ ಕಲ್ಲುಟ್ಟಿ, ಕಲ್ಕುಡ ದೈವ, ಪಂಚುರುಳಿ ದೈವ ಕೂಡ ಇದೆ, ಗುಳಿಗನ ಸಾನ್ನಿಧ್ಯ ಕೂಡ ಇದೆ, ಜೊತೆಗೆ ಸತ್ಯದೇವತೆಯ ಸಾನ್ನಿಧ್ಯ ಕೂಡ ಇದೆ, ಜೊತೆಗೆ ಆರಾಧನೆ ಮಾಡ್ತಾ ಇರುವವರು ನಮ್ಮ ಉಮೇಶ್ ಆಳುವ ಮನೆತನದವರು. ಸೊ ಹಾಗಿದ್ದಾಗ ಈ ಒಂದು ಕಾರಣಿಕದ ಒಂದು ಜಾಗ, ಜೊತೆಗೆ ಆ ಒಂದು ಹಸು ಸುರಕ್ಷಿತವಾಗಿದಂತ ಖುಷಿಯ ಸುದ್ದಿ. ಹಾಗಿದ್ದಾಗ ಇದರ ಬಗ್ಗೆ ಕೇಳಲೇಬೇಕು, ಯಾಕಂದ್ರೆ ಬಹಳಷ್ಟು ಜನರಿಗೆ ಕುತೂಹಲ ಇದೆ. ಯಾಕಂದ್ರೆ ಇದು ಫಸ್ಟ್ ಟೈಮ್, ಇಷ್ಟರವರೆಗೆ ಆಗ್ಲೇ ಇಲ್ಲ, ಜೀವಂತವಾಗಿ ಹಸು ಬರಲಿಕ್ಕೆ ಸಾಧ್ಯವೇ ಇಲ್ಲ. ಖುಷಿ ಪಣ್ಣಗ ಅವು ದೈವದೇವ್ರ ನಂಗೆ ಕಾರ್ಣಿಕವಾದ ಕೂಡ ಎಂಕಲ್ನ ಹಿರಿಯಕ ಕಾಲೋಡು ಲೆತ್ತು ಪಣಂತಿನ ಕಲ್ಲುಟ್ಟಿ ಪಣಂತೀರು ಹೆಂಗೆ ಗೊತ್ತಿತ್ತೇನೆ ಪಣ್ಣ ಎನ್ನ ಪಪ್ಪ ಮಾತ ಪಣಂತೀರು ಬೊಕ್ಕದಾದನ್ ಪಂಡೆಗೆ ನಮ್ಮ ಗೊಂಜಿ ಸತ್ಯದೇವತೆ ಮೇಯ್ಟು ಬರೋತ್ತುಂಡು ಕಾರ್ಣಿಕದ ಆರು ಎಂಚಿನ ಹೆಚ್ಚಿಗೆ ಬಿತ್ತಿನ ಅರ್ನ ಮೇಯ್ಟು ಬತ್ತದ ಪಣಂತುಂಡು ನಾವು ತಾರಾಯ ಪಣ ಪೆರುಂದು ಮುಲಿಲಕ್ಕ ಪೆರುಂದು ಪಣಪಿನ ಪಣ್ಣ ಜೋಕುಲಾಟಿಗೆ ಸಾಧಾರಣ ಜವಾಡಿ ಅವು ಎನ್ನ ಪಪ್ಪ ಮಾತ ಪಣಂತೀರಂಟ ಅಂಚಾದ ಪುಣಂಗೆ ನಂಬಿಕೆ ಬಾರಿ ಇತ್ತು ಮಕ್ಕಳ ಲೆತ್ತು ಪಣಂತಿನ ಕಲ್ಲುಟ್ಟಿ ಆತ ತಜಿ ಪೋಡಿ ಗುತ್ತು ಪಂಡಾಗ ಬಾರಿ ಮಲ್ಲ ಪುದಾರ್ದ ಎಂಕ್ ಬಾರಿ ಬೇಜಾರಂಡು ಶ ದಾದದ ಪಂಡ 14 ತಾರೀಕು ಐತಾರ ದಾನಿ ಕಾಂಡೆ ಯಾನು ಸಾನೋಗ ಬತ್ತದ ಈ ಪದಿಯದು ಬಂದಾಗ ಗೌರಿನ ಮೂಲು ಕಟ್ಟದಿತ್ತು ಇದೇ ಆ ನೆಟ್ ಕಟ್ಟದಿತ್ತಲ್ಲ ಮೋಳು ದಾದ ಕಟ್ಟದ ಮಣ್ಣಾಗ ವರಾರ ಒಂಜಿ 2-3 ಸರ್ತಿ ಇಂಚರಿಗೆ ಇಚ್ಚಾದ ಪೋತಿನಂಡ್ರು ಪೊಣ್ಣ ಮೋಳು ಕಟ್ಟುನೊಂಚೂರು ಹೆಚ್ಚು ಕಮ್ಮಿ ಆದ ಗಿಚ್ಚಾದ ಬೋದು ಬಕ್ಕ ಬರಂತುನು ಅಂಚೆನೆ ಎನ್ನಿದೆ ಲಾಸ್ಟಿಗೆ ಐತಾರದಾನಿ ನಾಡು ನಾಡು ಮೊಲೆ ಒಂಜಿಗೆ ತಿಕ್ಕಡಿ ಇಂಚಿ ಕಡಪುಂಡು ಯಾನೊಂಜಿ ತಿಕ್ಕಡಿ ಇಂಚಿ ಪೋಯೆ ಕೆಲವರು ಫೋನ್ ಮಲ್ತು ಬಂಡೆ ಅಂಚನ ಗೌರಿ ತೋಜ್ಜದ ಅನ್ನಗ ಒಂಜಿ ಮೂಜರ ಗಂಟೆ ಎನ್ನ ಪಕ್ಕದ ಮನೆ ಇಟ್ಟು ಮೂಲೊಂಜಿ ಸಂದೀಪೂರ್ಣ ಮನ್ಪಿನ ಇಲ್ಲುಂಡು ಮುಲ್ಪ ಅವಳು ಬೋದು ತೂಕ ಒಂಜಿ CC ಕ್ಯಾಮರಾ ಉಂಡತ್ತ ಅವಳೊಂದು ತೂಕ ಐತಾರ ಉಪ್ಪೆರ್ಲೇವು ಒಂದು ಮೊಲೆನ್ನ ಬೊಡೆದಿಲ್ಲೆ ತೊಂದು ಪೋದು ತೂನ CC ಕ್ಯಾಮರಾ 2 ಜನ ಒಯ್ತಂದು ಪೋಂದುಲ್ಲೇರು ಅವಳು 11 ಗಂಟೆಗೆ ಸ್ಟಾರ್ಟ್ ಮಾಡ್ತ ತುಯ್ಯಾರೆ ತೂದಾನಾಗ 4 ಇರುವಾಗ ಒಯ್ತಂದು ಹೋಪಿನ ಸೀನ್ ಉಂಟವಳು ಕಾಂಡೆ 4 ಇರುವಾಗ ಅಂಚ ಮೋಳು CC ಟಿವಿದ ಎದುರು ಕೊಳೊಂದುಲ್ಲ ಒಯ್ತಂದು ಹೋದಾಗ ಮೊಲೆಗೆ ನಮ್ಮ ಗೌರಿ ಮೂಳು ಅಡ್ಡ ಬರಿಯಲ್ಲ ಈ ಹೆಂಚಿನ ಮರ ಉಂಟು ಮರ ಇದೆ ಕರಿಬಿಡಿ ಮಲ್ಪೊಚ್ಚಿ ಅಂಚ ಸೀದಾ ಬತ್ತದಾದನಾಗ ನಮ್ಮ ಕಂಕಣಿ ಸ್ಟೇಷನ್ ನಮ್ಮ ಸಂದೀಪ್ ಸರ್ ಫೋನ್ ಮಾಡ್ತೇನೆ ಸರ್ ಸಂಗತಿ ಇಂಚ ಇನ್ನು ಐತರತ್ತೆ ಅಲ್ಲ ಕಾಂಡೆ ಬಲ್ಲಿ ಈಕೆ ವ್ಯವಸ್ಥೆ ಮಲ್ಪ ಆತ ನಮ್ಮ ಜವಣೇರು ಸಂಘಟದ ಜವಣೇರು ಏಳಮ್ಮ ಜನ ಬತ್ತೇರು ಎಲ್ಲ ವಿಷಯ ಬರ್ಚಿ ಕ್ಯಾಮರಾದ ಬೈದಿ ನಮ್ಮ ಪೂರ ಉಂಡತ್ತೆ ಇನ್ನೇ ಹೋದು ಕಂಪ್ಲೇಂಟ್ ಕೊರ್ಕ ದಾದ ಪೈ ಅಂಚ ರಾತ್ರಿಗೆ ಸ್ಟೇಷನ್ ಹೋದನಾಗ ಸಂದೀಪ್ ಸರ್ ನಾಗ ಸರ್ ಪೂರತ್ತೇರು ಅಂಚ ಸ್ಪಾಟ್ ಬಿಡ್ಬೋದು ಕಂಪ್ಲೇಂಟ್ ಜೊತ್ತೊಂಡು ಮಣದಾನಿ ಸೋಮವಾರ ದಾನಿ ಹೆಂಗೆ ಕೊಂಚ ನ್ಯೂಸ್ ಬರ್ತಂದು ಪನ್ನಗ ಮಂಗಳವಾರ ದಾನಿ ವೈದ್ಯನಾಥ ಮೂಲ ಸಂಕರಂದಿ ಮಾತೊಂಡತ್ತೆ ಸೋಮವಾರ ದಾನಿ ಹೆಂಗೆ ಉಳಾಯ ಬಗ್ಗೆ ರಾಪಚಿ ಐನೊಂದು ಕ್ಲೀನ್ ಮಾಡ್ಕೊಂಡು ಒಂಜಿ ಪೂಜಾರ್ಲೇನು ತೊಂಬತ್ತೆ ಕಾಂತ ಪೂಜಾರೊಂದು ಹೆಂಗ ಊರಿಗೆ ಸಂಬಂಧಪಟ್ಟನಾರ ಒಂದು
ಒಂಜಿ ಮೂಲ್ಯ ಪೂಜಾರಿ ಬನ್ಪೆರ್ ದರಿಪುನ ಮನೆಗೆಲ್ಲ ಮೂಲ್ಯ ಪೂಜಾರಿ ಹೆಚ್ಚಿಗೆ ಮೀಂಡು ಅಂಚ ಮೂಲ್ಯ ಪೂಜಾರಿ ಮತ್ತೆ ದೆಕ್ಕ ಅದು ಪುನಗ ಮೂಳೊಂಜಿ ಫೋನ್ ಬರ್ತದೆ ಹಿಂಗೆ ಇದೇ ಎನ್ನ ಮಗನ ನಂಬರ್ ಎನ್ನ ಮಗೆ ಫೋನ್ ಮಲ್ತಿ ಇದೇ ಗಂಗಾಧರಣ್ಣ ಇಲ್ಲಲ್ಲಿ ನಮ್ಮ ಕಂಜಿ ಉಂಡಿಗೆ ಗಂಗಾಧರಣ್ಣ ಬಣ್ಣ ಮೂರು ಡ್ಯೂಟಿ ಮಲ್ಪುಣ ಮೂಲು ಕೊಡಕಲ್ಲರು ಆರೆಗೆ ಸುದ್ದಿ ಆತನ ಆಲ್ವೇರ್ನ ಕಂಜಿಜ್ಜಿಗೆ ಅಂತ ಅಂಚ ತೂದು ಮಗೆ ಎಂಕ್ ಫೋನ್ ಮಲ್ತಿ ಇದೇ ಅವು ಗಂಗಾಧರಣ್ಣ ಇಲ್ಲ ಅಲ್ಪ ಕಂಜಿ ಉಂಡಿಗೆ ಅಂಚ ಸೀದಾ ಆಯ್ತಾ ಪೊಟ್ಟ ಒಂಜಿ ಬೋಡತ್ತ ಇಂಜಿನ ಸೀದಾ ಅಜಿತ್ ಪನ್ಪಿರಿ ಎಂಕಲ ಸಂಘಟದ ಬಾರಿ ಒಂಜಿ ಬಂಗ ಕಷ್ಟಗಾರೆ ಆಯ್ ಮುಳು ನಮ್ಮ ಕ್ಲಬ್ ಅಲ್ಪ ಕುಲೊಂದಿತ್ತಿ ಆಯ್ಲೆ ಆತನ ಸೀದಾ ಪೋಯೆ ಪೋದು ತೂನಾಗ ಕಂಜಿ ಬೋದು ಆತನ ಅವಳು ಮೇರ್ ಪೋದನ 10 ಗಂಟೆ ಆತನ ಅವಳು ಪೋದನಾಗ ಪಂಡೇರಿ ಚೆಂಚ ಆಲ್ವೇನ ಕಂಜಿ ಅದು ಪೋಡು ಆ ಪುಂಜವು ಕಟ್ಟದ ಬಣ್ಣ ಆಚಾರಗಳು ಅವು ಪುಂಜವು ಒಂದು ಜಾನುವಾರು ಸಾಂಕುನಾರು ಅಂಚ ಬಯ್ಯನಾಗ ಪೋನಾಗ ಒಂದು ಅರೆದುಂಡಿಗೆ ಮೇರು ಕಂತೆರು ಜಾಲ್ಡ್ ಕಟ್ಟೀರು ಕಟ್ಟದಾನಾಗ ಮೇರು ಅಂಚೆರು ಬುಡಿಯರು 8 ಗಂಟೆನಾಗ ಒಂಜಿ ಸಾಯಿಬೆ ಬರ್ತದೆ ಈ ಒಳ್ಳಿ ಪೊರ್ಬುಣ ಇಲ್ಲಡೆ ಪೋಯಿರು ಒಳ್ಳಿ ಪೊರ್ಬುಣ ಇಲ್ಲಡೆ ಹೋದು ಇಂಚಂಚ ಅರ್ಧ ಗಂಟೆ ಪಾತೆರ್ದು ಎನ್ನ ಕಂಜಿ ಅಂಚಂಚ ಎನ್ನ ಇಲ್ಲಲ್ಲೊಂಜಿ ಮರಣಾದಿತ್ತು ಎನ್ನ ಬೆಗ್ಗೆ ಬುಡ್ತೀನಿ ಅಂಚ ಇಂಚ ಬಂದು ಕಂಜಿನ 8 ಗಂಟೆಗೆ ಬಿಡೋದು ಪೋತೇರು ಹೋದನಾಗ ಮೇರು 10 ಗಂಟೆಗೆ ಗಂಗಾಧರಣ್ಣೆ ಇಲ್ಲಡೆ ಪೋಯಿರು ಇಲ್ಲಡೆ ಹೋದನ ಗಂಗಾಧರಣ್ಣ ಬೊಡೆದಿದ್ದು ಅದು ಪಂಟೇರು ಇಂಚ ಮಾರೆ ಒಂದು ಜಡ್ಡ ಕಂಜಿ ಮಾರೆ ಒಗ್ಗಿ ಮಾತ ಉಂಟು ಭಾರಿ ಬುದ್ಧಿದ ಕೊಂಬು ತೋನ ಯಾರ ಕೈತಾಡೆ ಪೋಯರು ಅಂಡ್ 6 ಜಲಜಕ್ಕ ಇಡೆ ಕಟ್ಟನಾಗ ದಾಳ ಮಂತಿಜಿ ಅಂಬೆ ಬಂದು ಬಾಜಲ್ ಪುರ ಪರಂದು ಅಪ್ಪಗ ಮೇರೆ ಎಣ್ಣೆರಿಗೆ ಒಂದು ಆಲ್ವೇರನ್ನೇ ಕಂಜಿ ಅದು ಕೊಡು ಅಂಚ ಸೀದಾ ಮೂಳು ಬತ್ತಂಕನ್ನು ಅಂತೀರಿ ಐನಿಗೆ ಬತ್ತ ತಿನ್ಪಾದು ಪೂರ ಮೋಕೆರ್ ಸಾಂಕೊಂತ ಗೌರಿ ಬಣ್ಣ ಓಲಿತ ಪಾರ್ ಬರ್ತೀನಿ ನಾನು ಅದೇ ಮೋಲೆನ್ನ ಪುಲ್ಲಿ ಬಣ್ಣಗ ಬಾರಿ ಅಲ್ಲಿ ಐತಟಿ ಗೊಬ್ಬುನಿ ಕಬಡ್ಡಿ ಬಣ್ಣದ ಗೊಬ್ಬುನಿ ಏತು ಪೆತ್ತೊಂಡಿತ್ತೆ ಇತ್ತ ಅವು ಒಂಜೆ ಪೆತ್ತ ಓಕೆ ನಿಕ್ಲಿಗೆ ಒಂದು ಕಂಜಿ ತಿಕ್ಕಂಡು ಬಂದು ಗೊತ್ತಾಯ್ನಿಯಪ್ಪ ಮಂಗಳವಾರದನಿ ಓಕೆ ಓಕೆ ಮಂಗಳವಾರ ಆಯ್ತ ಪನ್ಪೇನು ಅಂಚಂದು ಅದು ಆಡೆ ಅಂಚ ಮೋಲು ಗೊಬ್ಬಂತಾಲು ಮೋಲು ಕಂಜಿ ಪೋಯ್ನತ್ತ ಮಣದನಿ ಸೋಮವಾರದನಿ ಸಾಲೆ ಪೋಡಾನೆ ಎನ್ನ ಲೆತೋಪಿನಿ ಎನ್ನ ಪುಲ್ಲಿನ ಅಜ್ಜ ಗೌರಿ ಯಾಪ ತಿಕ್ಕುವಲ್ಲು ಗೌರಿ ತಿಕ್ಕೋಲಮ್ಮ ತಿಕ್ಕೋದು ಒಣಸರು ಬಟ್ಟಲು ಕಾತದ್ದು ಉಣ್ಣು ಬಣ್ಣಗ ಕೈಟೇ 10 ನಿಂಚನೆ ಮಲ್ಪುಂಡು ಬಣ್ಣ ಜಾನತ ಐಟೇ ಉಂಡು ಎಲ್ಲ ಗೌರಿ ಮಿತ್ತು ಎಂಕಲ್ ಗೌರಿನ ದೀಪಾವಳಿ ದಪ್ಪಾಗ 15 ದೋಸೆ ಪೂರ ಕೊರಂತ ಎಂಕಲ್ ಅಲೆ ರೊಟ್ಟಿ ಗೊಬ್ಬ ಅಂತ ಗೌರಿಗೆ ಬಂದ ಇಷ್ಟ ಗೌರಿ ಇಜ್ಜಿ ಇಂದು ಗೊತ್ತಾಂಡತೆ ದಾದ ಮಲ್ತಾರಪ್ಪಾಗ ಬುಲ್ತಾರ ಇತ್ತ ಗೌರಿ ತಿಕ್ಕೆಲ್ಲ ಗೊತ್ತುನ್ನದೆ ಏತು ಖುಷಿ ಉಂಡಿತ್ತೆ ಮಸ್ತ್ ಉಂಟು ಮಂಗಳವಾರ ಸಂಕ್ರಮಣತ ಆನಿ ಎಂಕಲ ಇಡೆಗ್ ದೈವ ಬರೋಡು ನೆಕ್ ಉಲಾಯ ಪಗೋಡ ಎಂಕಲ ಮಾನ್ಯಾದಿಗೆ ಒಂಜಿ ಪೂಜಾರು ಮುಂಡ ಪೂಜಾರು ಉಂಟು 6 ಬತ್ತದ ಸಂಕ್ರಾಂತಿಗೆ ಕರ್ಪೆರ ಅದು ಅದು ಕರ್ತೇರಿ ಕರ್ತದಾಯಕ ಕೈ ಮುಗಿಯನು ಆ ನೇಮದ ನೆಕ್ ಒಂಜಿ ಪೊರ್ಲು ತೂಪಿನ ಉಂಡು ವರ್ಷಗೊರ 17 ಪೋನಾಗ ಆಯೆಲ್ಲ ಬುಡ ಎದಲ್ಲ ಪಣ್ಣುಡ್ದಲ್ಲ ಅಜ್ಜಿ ಅಂಚೊಂದು ಅದು ಪೋಯೆ ಕಲ್ಲೊಟ್ಟಿನಿ ಕರ್ಪುಣಿಯಾನ್ ಕಲಿಪುರ ಮಣ್ಣಾಗ ಸಂಕ್ರಾಂತಿಗೆ ದೀಪದಿ ಇದು ಹೂ ಬಾರ್ದು ಪೂರ ಮಲ್ತೆ ಕಲ್ಲೊಟ್ಟಿಡ ನಟ್ಟಿ ಮನೆ ಎಂಚ ಅಪ್ಪೆ ಕಲ್ಲೊಟ್ಟಿ ಎಂಕಲ ಹಿರಿಯಕಲ ಕಾಲೊಡ್ದು ಎನ್ನ ಅಜ್ಜೇರಿ ಪಿಜ್ಜೇರಿ ಇರ್ದು ಎನ್ನ ಪಪ್ಪನ ಕಾಲೊಡ್ದುಂಚಿ ಈ ಮಣ್ಣುಡ್ದ ದಾಳ ಆತಿಚ್ಚಿ ಆಂಡಲ ಬುರ್ತು ಜೈ ಆಂಡ ಇತ್ತೆ ಕಾಲೊಡುಪ್ಪುನಿ ಈ ಯಜಮಾನಿ ಅದು ಯಾನುಪ್ಪುನಿ ಈ ಮಣ್ಣು ತಜಿಪೋಡಿ ಬಣ್ಣ ಇಡೀ ಊರು ಗೊತ್ತಿತ್ತಿನ ಬ್ಯಾರಿ ಕಿಸ್ತಂದೆ ಇಂದುಲು ಆಂಚಂದ್ ಮಲ್ಪಾಯರು ಬೇರ್ಲು ಕಿಸ್ತಂದ ಲಿಂಚ ಮಲ್ಪೇರು ಇಂದೆ ಕೊಂಚ ಒಟಕತ್ತ ಈ ಮಣ್ಣಿಗೆ ಈ ಮಣ್ಣುಗಳ ಒಡಕು ನಿಕ್ಕು ಒಡಕು ಎಂಕು ಒಡಕಾಂಡ ಮಲ್ಲೆಚ್ಚಿ ಯಾನು ಮಾನವಿ ಎಂಚಲ ಸೈವ ಎಂಚಲ ಬದುಕೆ ಈ ನಿಕ್ಕಲ ಈ ಮಣ್ಣುಗಳ ಒಡಕಾಯರ ಬಲ್ಲಿ ಒಂದು ಬುಳ್ಪುಣದ ಎಂಚ ಬಂಡ ಇಂದ ಇನಿ ಸಂಕ್ರಮಣ ಇನಿ ಬಯ್ಯದುಲ ತೆರ್ಜಿಂಡ ಮಿನಿ ಯಾನು ಈ ಇಲ್ಲು ಈ ಊರು ಬುಡ್ದು ಯಾನು ಹೋಪೆ ಎನ್ನ ಬಕ್ಕ ಪುಲ್ಲಿನಂಚು ಮೊಕ್ಕೆ ಉಂಡಿ ಅವು 2 ಊರು ಬುಡ್ದು ಹೋದಾಗ ಒಂಜನ ಮೊಬೈಲ್ ಎಂಚ ನನ್ನ ತೂಪೆ ಬಂಡೆ ನೀ ಬಯ್ಯದುಲ ತಿಕ್ಕೋಳಪ್ಪೆ ಕಲ್ಲೊಟ್ಟಿ ಇನ್ನ ಬಿಲ್ಕುಲ್ ಈ ಊರು ಅಂಚನೆ ಬಂಡೆ ಅಂಚ ಪಂದದಾದನಾಗ ಕೈ ಮುಗಿದು ಬತ್ತೆ ಇಲ್ಲ ಕುಲ್ಲೆ ಮೋಲ್ ಬಂಡಲ್ ದಾಳ ತಿನ್ಲಿ ಬೊರ್ಚು ದಾಳ ಬೊರ್ಚು ಬಣ್ಣ
ಬರ್ಚಿ ಪಣ್ಣ ನಾವು ಆತನು ಒಂಜಿ ಫೋನ್ ಬತ್ತನು ಏರು ಸಂದೀಪ್ ಸರ್ ಏರು ಕಂಕಣ ದೆತ್ತ ಪೊಲೀಸ್ ದಾರ್ ಆಲ್ವೇರ ಒಲ್ಲಾರು ಯಾನು ಮೂಲು ಸಹ್ಯಾದ್ರಿ ಕೋದ ಪೊಲ್ಲೆ ಇಂದೇ ಒಂಜಿ ಒಲಚಿಲ್ಲ ಅಲ್ಪ ಬಲ್ಲೆ ನಮ್ಮ ಗುಜಿರಿ ಅಂಗಡದ ಅಲ್ಪ ರೈಟ್ಗೆ ನಾನು ಪೊಲೀಸ್ ದಾರೇನು ಕಡಪುಡುವೆ ಅದೇ ಬಲ್ಲೆ ಅಂಚ ಮೂರನೇ ನಲ್ಪನೆ ಜಪಡಾಯ್ ಮನ ಅದೇ ಬೋನಾಗಿ ಗೊತ್ತಾನೆ ಒಂದು ಎಂಚಿನ ನಲ್ಪೋಡು ಜನ ಸಂದೀಪ್ ಸರ್ ಫೋನ್ ಒಂದು ಪೆರೆಚ್ಚಿ ಹೋದನ ಪೊಲೀಸ್ ದಾರ ಉಂತದೇರು ಪೋದನ ಉಂತದು ಲೆತೊಂದು ಪೋಯರು ಲೆತೊಂದು ಪೋದ ನಂಗೆ ಅಂಚೇನು ಒಂಜಿ ಮಿತ್ರ ಒಂಜಿ ಕಂಡೋಡು ನಡತೊಂದು ಪೋನಾಗ ತಿರ್ತು ಜತ್ತದ ಒಂಜಿ ಮಲ್ಲ ಒಂಜಿ ಗ್ರೌಂಡ್ ಉಂಚು ಗ್ರೌಂಡ್ ಒಂಜಿ ವಾಲಿಬಾಲ್ ಗೊಬ್ಬುನ ಮಾತ ಗ್ರೌಂಡ್ ಉಂಡು ಈ ಗೌರಿನ ಅಲ್ಪ ಕಟ್ಟದೇರು ಇಂಚ ಮೇವಂತಲ್ಲ ಇಂಚ ಪೋಪಿನಿ ಇಂಚ ಮೇವಂತಲ್ಲ ಹೆಂಗೆ ಗೊತ್ತಾನು ಸೇಪುದನ ಕೊಂಬುದನ ಗೊತ್ತಾನ್ರಿ ಸಂದೀಪ್ ಸರ್ಲ ನಾಗರಾಜ್ ಸರ್ಲ ಬೊಕ್ಕ ಸುರೇಶ್ವರ ಸರ್ 4 ಜನ ಎತ್ತಿರಕುಲು ಅಲ್ವರೆ ಕಂಜಿಂದ್ವೇನ ಅಂದಪ್ಪ ಕಂಜಿಂದ್ವಿ ಜತ್ತೊಂದು ಪೋನಾಗ ಗೌರಿ ಅಂದು ಲೆತ್ತೆ ಗೌರಿ ಎಂದ ಮಣ್ಣ ಇಂಚ తీయాలి ಹೋದೆ ಜತ್ತೊಂದು ಪೋಯೆ ಜತ್ತೊಂದು పోదు ಇಂಚ ಮೋನೇರ್ ಕಪತ್ತೆ ದಾದವು ಇಂಚ తీయాలి కొమ్ము ఇంచ తాగు నీకు అక్కలికి చాదు ఛ tu kate ate apaga tikini స్టేషన్ శరణకులు అని పేరు ನಿಂಚಿನ ತಿಕ್ಕಿನಿ ಫಸ್ಟ್ ಟೈಮ್ ಈತು ವರ್ಷದ ದಾದ ಕಾರಣ ಅಂತ ಬಂದ್ಪಾರು ದಾದ ಕಾರಣದ್ದು ಮಕ್ಕಳದೇ ಕಾರಣ ಇಜ್ಜ ತಿಕ್ಕುಡ ಅವೇ ಬಂಡೆ ಫಸ್ಟ್ ದಿಂಚಾನ ಅವೇ ಬಂಡ್ಪಿನ ಮಕ್ಕಳ ಕಾರಣ ಈಗ ಪಕ್ಕ ನಮ್ಮ ಊರದ ಗ್ರಾಮದ ಮಾಲಿಗೇಶ್ವರ ಗಣಪತಿ ಪಕ್ಷಿಷ್ಣು ಮಕ್ಕಳ ಪೂರ ಸಾಯ ಉಂಡು ಇಜ್ಜಿದ್ ಮನ್ಪುಜಾನು ನಿಜ ನಿಜ ಆರಯಾಡು ಬೊಂಡಾಡು ಏರ್ಲ ಬತ್ ಮುಟ್ಟೆರೆಜ್ಜಿ ಆತ ಕಲೆತ ಜಾಗೆ ಅವು ಪೆತ್ತ ಪೋಂಡತೆ ಅವು ಕಲ್ಲು ಟೆಪ್ಪೆಲ್ಲ ಮೈಸಂಡೆಲ್ಲ ಅಕ್ಕಲೆ ಪಂಜೂರಿನ ಅಕ್ಕಲು ಕೂಡ ಅಕ್ಕಲೆ ಮಾಡ್ತೀನಿ ಎಟ್ಟರೆ ಬಾರಿ ಬೆಚ್ಚಿ ಹೊಡಿತೀರಿ ಬಾರಿ ಬೇಜಾರು ಹಿಡಿತೀರಿ ಬಾರಿ ಇರ್ತೀರಿ ಇನ್ನಿ ಮುಟ್ಟೆ ಎಂಕ್ಲ ಇಂಚ ಆತಿಜ್ಜಿ ಅಂದ್ರೆ ಎಂಕ್ಲ ಲಕ್ಕದ ಪೋಂಡತ್ತ ಬಾರಿ ಅರೆ ಟೆನ್ಷನ್ ಅದೇ ಪಂಡ ಏರು ಪೆತ್ತ ಪೂರ ಇರ್ತೀರಿ ದುಂಬುರು ಅಂತಲ್ಲ ಕಾರಣ ಪೆತ್ತಂದು ರಿಟರ್ನ್ ತಿಕ್ಕಿನಂದು ಫಸ್ಟ್ ಟೈಮ್ ಈತನೆಟ ಒಲ್ಲ ಅಂಚೆ ತಿಕ್ಕಿದಿಚ್ಚಿ ಮಾಸ ಮಲ್ತೆ ಹೋಗ್ತದೆ ಅಂದ್ರೆ ಈ ಜಾಗದ್ದು ಅಂಚೆ ಪೋವಂದು ನನಗುಲ ಪೋಪುಚ್ಚಿ ಅವು ಖಂಡಿತ ಒಂದು ನಮ್ಮ ತುಳುನಾಡದ ಶಕ್ತಿ ಉಮೇಶ್ ಆಳ್ವೆರು ಆರಾಧನೆ ಮಲ್ಪನಂಚಿನ ದೈವ ಅಡ್ಯಾರ್ದ ಮಣ್ಣುಡುಪುನಂಚಿನ ದೈವ ಅರ್ನ ಇಲ್ಲಡು ಪೋಯಿನಂಚಿನ ಗೌರಿ ಪನ್ಪುನಂಚಿನ ಪೆತ್ತ ಪಿರ ಜೀವಂತವಾದ ಬತ್ತನ್ ಪನಗ ಅವು ನಿಜವಾದ್ಲ ನಮ್ಮ ದೈವದ ಕಾರಣಿಕ ಒಂದು ನಮ್ಮ ತುಳುನಾಡದ ಶಕ್ತಿ ನಮ್ಮ ದೈವದ ಕಾರಣಿಕದ ಶಕ್ತಿ ಪನೊಂದು ಒಂಜಿ ಪಾತ್ರ ದೈವ ದೇವರು ಏಪಲ ನಂಬಿನಕ್ಲೆಗ್ ಇಂಬು ಕೊರ್ಪೇರು ನಂಬಿನಕಲ ಕೈ ಬಿಡ್ಪುಜಿರುವಂಪನ ಪಾತ್ರ ನೂದು ಸತ್ಯ ಆತಂಡು ಸೊ ಅಂಚಾದುಪ್ನಾಗ ಯಾನು ಕುಡೋರ ನಮ್ಮ ತುಳುನಾಡು ಪುನಂಚಿನ ಪೊಲೀಸ್ ನಕ್ಲೆಗ್ಲ ನಮ್ಮ ಮಂಗಳೂರು ಪೊಲೀಸ್ ಕಮಿಷನರ್ ಅಂಚನೆ ಅರ್ನ ಪೊಲೀಸ್ ಇಲಾಖೆಗೆ ಧನ್ಯವಾದ ಸರ್ ಪನೊಂದು ದಯಪನಗ ಬಿಕಾಸ್ ಆಫ್ ಯುವರ್ ಡಿಪಾರ್ಟ್ಮೆಂಟ್ ಫಾರ್ ದ ಫಸ್ಟ್ ಟೈಮ್ ನಮ್ಮ ಮ್ಯಾಂಗ್ಳೂರು ಹಿಸ್ಟ್ರಿ ಡೇ ಜೀವಂತವಾದ ನಮ್ಮ ಪೆತ್ತ ರಿಟರ್ನ್ ಬೈದನ್ ಪನ್ನಗ ಬಿಕಾಸ್ ಆಫ್ ನಿಕಲ್ನ ಇಚ್ಛಾಶಕ್ತಿ ನಿಕಲ್ ಒಂಜಿ ಪರಿಶ್ರಮ ಐತೊಟ್ಟಿಗೆ ನಮ್ಮ ತುಳುನಾಡದ ದೈವ ದೇವರನ ಕಾರಣಿಕ ಸೊ ಅಂಚದುಪ್ನಾಗ ಪ್ರತಿಯೂರಿಯಲ್ನ ಇಂಚಿನ ದೈವ ದೇವರು ಕಾಪು ರಕ್ಷಣೆ ಮನ್ಪಡ ಐತೊಟ್ಟಿಗೆ ಈ ನಮ್ಮ ಮೂಕ ಪ್ರಾಣಿ ಆ ಒಂಜಿ ಗೌರಿ ಅಂಚೆನೆ ನಮ್ಮ ತುಳುನಾಡು ಉಡುಪ್ನ ಮಾತಾ ಮೂಕ ಪ್ರಾಣಿಲನ ರಕ್ಷಣೆಯನ್ನು ನಮ್ಮ ದೈವ ದೇವರು ಮಲ್ಪಡ ಬಂದು ಪನ್ನೊಂದಿಲ್ಲ ಒಂದು ಈ ಪೊರ್ತದ ವಿಶೇಷ ನಿರಂತರ ಸುದ್ದಿ ಹಾಗೂ ಮನೋರಂಜನೆಗಾಗಿ ನೋಡ್ತಾ ಇರಿ ನಮ್ಮ ಕುಡ್ಲ ನ್ಯೂಸ್ 24/7.